ಎನ್ನ ತುಳುವ ಬಂದುಲೆ ಭಾನುಮತಿ ಶೆಟ್ಟಿ ಜರ್ಮನಿ ಮಲ್ಪುನ ಮಲ್ಲ ಸೊಲ್ಮೆಲು ಯಾನ್ ಇನಿ ಪುಂಡಿ ಮಲ್ತ ತೋಜಾವಾಗ ಪಂದ್ ನಮ್ಮ ಜವಣೆರೆಗ್ ಗೊತ್ತಾಂತಿನಗಲೆಗ್ ಬೊಕ್ಕ ಪುಂಡಿದೊಟ್ಟುಗು ಕೋರಿದ ಎಡ್ಡೆ ಆಪುಂಡು ಕೋರಿದ ರಸ ತಿನ್ಕ ಅಂದ್ ಯಾನ್ ಪುಂಡಿ ಪಂಡ ದುಮ್ನಾನಿ ಅರಿ ನನೆತ್ ದಿವೊಡು ಅಂಚ ನನೆತ್ ದಿತ್ತೆ ಬಲೆ ತೂಕ ನಮ್ಮ ಎಂಚ ಮಲ್ಪುನು ಪಂದ್ ಯಾನ್ ರೆಡ್ ಕಪ್ ಒಂದು ಅರಿಗೆತ್ತೊಂದೆ ಅರಬಳಂತೆ ಬೊಕ್ಕ ಒಂಜಿ ಕಾಲು ಕಪ್ ತಾರಾಯ್ದ ಪೂಗೆತ್ತೊಂದೆ ಪುಲ್ಪತಿ ಕೂನ ಅವೇನ್ಗೆತ್ತೊಂದು ಯಾನ್ ಬೊಕ್ಕ ಒಂಜಿ ಒಂಜಿ ಚಮಚ ಒಂಜಿ ಚಮಚ ಒಂಜರೆ ಚಮಚ ಉಪ್ಪು ಪಾಡೊಲೇಕ್ ಒಂದೆನಿತ್ತೆ ಯಾನ್ ಗ್ರೈಂಡರ್ಡ್ ಒಂದು ಪಾಡುವೆ ಅರಿ ಬೊಕ್ಕ ಒಂದುಲ ಮತ್ತು ಅವೇನಂತೆ ಕಡೆದು ಸಣ್ಣ ಒಂದು ಗ್ರೈಂಡರ್ ಒಂಜಿ ನಿಕಲೆಗ್ ಏಪಲ ಇತ್ತುಂಡ ಉಪಯೋಗ ಆಪುಂಡು ಎಂಚಿನಕ್ಲ ಎಂಚಿನ ಐತೆ ಕಜಿಪು ಮಲ್ಪರೆ ಆವಡ್ ಮಲ್ಪರೆ ಆವಡ್ ಯಾನ್ ಪಂಡ ನಿಕಲೆಗ್ ತೋಜಾವೊಂದುಲ್ಲೆ ಜರ್ಮನಿಡ್ ಪುಂಡಿ ಅಂದ್ ತಾರಾಯಿ ಲೈಕ್ ಅಂತ ಪಾಡ್ವೆ ಅವೇತುಲೆ ಒಂಜಿ ಉಪ್ಪುಲ ಪಾಡ್ಗ ರುಚಿಗೆ ತಕ್ಕ ಅಂದ್ ಕಡಮೆಂಡ ಬೊಕ್ಕ ಪಾಡೊಲಿ ಇತ್ತೆ ಯಾನ್ ಒಂಜಿ ಅಲ್ಪ ಒಂದು ದೀತೆ ಒಂಜಿ ಬಣಲೆದ ಲೆಕ್ಕ ಪಂಡ ಅವೇನು ಪುಂಡಿ ಮಲ್ಪೊಡತ ಐಕಾತ್ರ ಐಕ್ ಒಂತೆ ಒಂಜಿ ರಡ್ಡ್ ಚಮಚ ಎಣ್ಣೆ ಪಾಡುವೆ ಪಂಡ ನಮ್ಮ ಇಲ್ಲಡಿತ್ತಿನ ಒಂದು ಬೇತೆ ತಾರೆದ ಎಣ್ಣೆಲಾವು ಅತ್ತು ಬೇತೆ ಎಣ್ಣೆಲ ಎಂಚಿನಲ ಮಲ್ಪ ಪಾಡ್ಲೆ ನಿಕುಲು ಪಂಡ ಹಾಂ ಇತ್ತೆ ಯಾನ್ ಉಂದೆನ್ ಕಡೆದು ಇತ್ತೆ ಸಣ್ಣ ಸಣ್ಣ ಕಡೆಯನ್ನು ಸಣ್ಣ ಕಡೆದು ಅವೇನು ಒಂಚೂರು ಎಣ್ಣೆ ಬೆಚ್ಚ ಆವಡ್ ಒಂತೆ ಹದ ಹದ ತೂಟು ದೀವೊಡು ಅವೇನು ತುಲೆ ಯಾನ್ ಇತ್ತೆ ಪುಂಡಿ ಉಂಡತ ಒಂದು ಈ ಬಾಜನಡ್ ತುಲೆ ತಿರ್ತಿಡ್ದು ಒಂಜಿ ಅವು ಒಂದು ಕುಕ್ಕರ್ಡ್ ಪೂರ ತಿಕ್ಕುಂಡತ್ತ ಅಂಚೆನೆ ಒಂಜಿ ಅವೇನು ದೀಪುನಿ ಯಾನ್ ಇಡ್ಲಿ ಮಲ್ಪರ್ಲ ಯಾನ್ ಅಂಚೆನೆ ದೀಪುನಿ ನೀರು ಒಂತೆ ಪಾಡ್ತೆ ಐತ ಅಡಿಟ್ ಬೊಕ್ಕ ಒಂದು ತಟ್ಟೆನ್ ದೀದ್ ಅಟ್ಟಿ ಐಟ್ ಐಟ್ ಯಾನ್ ಬೊಕ್ಕ ಬೇಯ್ಪಾವೆ ಯಾನ್ ಇಡ್ಲಿ ಪೂರ ಅಂಚೆನೆ ಮಲ್ಪುನು ಅಂದ್ ಮೂಲು ಉಂಡು ಎನ್ನಡ ಆಂಡ ಯಾನ್ ಹೆಚ್ಚಾದ್ ನೆಟ್ಟೆ ಮಲ್ಪೆ ತುಲೆ ಎಣ್ಣೆ ಹದ ಒಂದು ಆನಗ ಯಾನ್ ಕಡೆ ದೀತಿನ ಏನು ಬಂದನು ಬಂದ ಅವೇನು ಐಕ್ ಪಾಡುವೆ ದುಂಬು ಎಂಕ್ ಪುಂಡಿ ಮಲ್ಪುನು ಪಂಡ ಅಂಚತ್ ಆಂಡ ಏಪಲ ಒರ ಮಲ್ಪುನಗ ಅವು ಮಸ್ತ್ ಬಂಗ ಪಂಡ ಏನು ಐಟೆ ಇಪ್ಪೊಡು ಒಂತೆ ಪೊರ್ತು ಆಂಡ ಅವೆತ ರುಚಿ ಮಸ್ತ್ ರುಚಿ ಒಂಚೂರು ತಾರೆ ಪಂಡ ಬೊಕ್ಕಲ ರುಚಿ ಇತ್ತೆ ಐಕ್ ಒಂಚೂರು ನೀರು ಪಾಡ್ದ್ ಐತ ಒಂದು ಪಂಡ ಇಂಚಿನ ತೊಲ್ತುದು ತೊಲ್ತುದು ಪಾಡುವೆ ಯಾನ್ ಪುಂಡಿ ಎನ್ನ ಜೋಕುಲ್ಲ ತಿನ್ಪೆರ್ ಅಂಚ ದಾಲ ಇಜ್ಜಿ ಅಂದ್ ಕೆಲವು ಸಂಗತಿ ಪಂಡ ಇತ್ತೆ ನಮ ಕೊರ್ಚಿಡಾಕ್ಲೆಗ್ ಗೊತ್ತಾಪುಜಿ ಅತ್ತ ಯಾನ್ ಪನ್ಪುನಿ ಅಲ್ಪ ಒಂಚೂರು ತಿಂತುಲ ಒಂಚೂರು ತಿಂತುಲ ಪಂಡುದು ಅಂಚ ಅವ್ವೆ ನಮ್ಮ ಒಂಜಿ ಪಂಡ ಒಂತೆ ಬಂಗ ಆಪುಂಡು ಪರ ಊರುಡು ಬತ್ತುದು ಉಂದೆನ್ ಮಲ್ಪುನು ಪಂಡ ಐಕ್ ಅವೇತೆ ಯಾನ್ ಅವೇನು ಒಂಜಿ ಹದಾ ತೂಟು ಉಂಡತ ಒಂಚೂರು ಅಡಿ ಮೇಲ್ ಮಲ್ತ್ ತಿರ್ಗಾವೊಡು ಅವೇನು ಅಂದ್ ಅವೇ ತಿರ್ಗಾವೊಡು ಪುಂಡಿಗ್ ಕೋರಿ ಎಡ್ಡೆ ಆಪುಂಡು ಎನ್ನ ಅಮ್ಮ ಏತ್ ವರ್ಷಡ್ದು ಮಸ್ತ್ ವರ್ಷ ಕೋರಿ ತಿನ್ನೊಂದೇ ಇತ್ತಿಜೆರ್ ಕೋರಿ ಮೀನು ದಾಲ ತಿನ್ನೊಂದಿತ್ತಿಜೆರ್ ಆರ್ ಎಂಚನೆ ನೆಕ್ ಒಂದು ಬಟಾಟೆದ ಕಜಿಪು ಮಲ್ಪುನು ಬಟಾಟೆ ಬಟಾಟೆ ಒಂಜಿ ತಾರಾಯಿ ಪಾಡ್ದ್ ಅವು ಲಾಯ್ಕ್ ಆಪುಂಡು ಪಾಪ ಆರ್ ತಿನ್ನೊಂದಿತ್ತೆರ್ ಎಂಕಲೆಗ್ ಕೋರಿ ಮೀನು ಪೂರ ಅರೆಗ್ ಪೂರ ಕಾಯಿ ಕಜಿಪು ಅಂಚ ಮಸ್ತ್ ವರ್ಷ ಕಾಯಿ ಕಜಿಪು ಒಂದು ಕೋರಿ ಮೀನು ತಿಂತಿಜೆರ್ ಆಂಡ ಪೂರ ಮಲ್ತೊಂದಿತ್ತೆರ್ ಐಕ್ ಉಪ್ಪುಲ ತೂವೊಂದಿತ್ತೆರ್ ಆಂಡಲ ಏತ್ ರುಚಿ ಪಂಡ ಆತ್ ರುಚಿ ಮಾತೆರ್ಲ ಪನ್ಪೆರ್ ಇತ್ತೆ ಯಾನ್ ಎನ್ನ ಅಮ್ಮ ಪನ್ಪಿನತ್ ಆಂಡ ಮಾತೆರ್ಲ ಪನ್ಪೆರ್ ಅರ್ನ ಕಜಿಪು ಪೂರ ಮಸ್ತ್ ಎಡ್ಡೆ ರುಚಿ ಪಂದ್ ಬೊಕ್ಕ ಉಂದು ಪೂರ ಈ ಮಾರಿ ಪೂಜೆ ಉಪ್ಪುನತ ಕಾಪುಡು ಕಾಪುಡು ಮಾರಿ ಪೂಜೆ ಅಪ್ಪುನಾಗ ಒರಿಯೊರಿ ಒಂಜೊಂಜಿ ಇಲ್ಲಾಡ್ದು ಕೋರಿ ಕೊರ್ಪೆರ್ ಆ ಕೋರಿ ಅದಾಗ ಪೂರ ಪುಂಡಿ ಮಾತ ಮಲ್ತ್ ದೀಪುನಿ ಶುರುಟೆ ಕೆಲವೆರ್ ರೊಟ್ಟಿ ಇಪ್ಪುಂಡು ಪುಂಡಿ ಹೆಚ್ಚಾದ್ ಪುಂಡಿ ಅಂದ್ ಮಲ್ತ್ ದೀದ್ ಕಾಂಡೆ ಪುಲ್ಯ ಕಾಂಡೆ ಬರ್ಪುಂಡು ಅವು ಕೋರಿ ಇಲ್ಲಾಗ್ ಅವೇನು ಪೂರ ಮಲ್ತುದು ಐತ ಒಂಜಿ ರುಚಿಯೇ ಬೇತೆ ಬೊಕ ಎಂಕೊಂತೆ ರಸ ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತಿನಲ್ಪ ಮಸ್ತ್ ರಸ ಆಂಡಲ ಬಂಗತ್ತು ಅಂಚ ಒರಿ ಒರಿ ಪುನಗ ಏತ್ಲ ತಿನ್ನೊಲಿ ಅಂಚ ಪೂರ ರಸ ಎಂಕ್ ರಸ ಮಸ್ತ್ ಬೋಡು ಪುಂಡಿ ಆವಡ್ ಈ ರೊಟ್ಟಿಗ್ ಆವಡ್ ಎಂಕುಲು ರೊಟ್ಟಿ ಪೂರ ಕನ್ಪ ಊರು ಉಡುಪಿ ಕನ್ಪಿನಿ ಇತ್ತೆ ಮುಗಿದುಂಡು ದುಂಬು ಅವೇ ದುಂಬುದ ಪೂರ ಕತೆ ಪನ್ಪುನಿ ಯಾನ್ ಆತ್ ದುಂಬುದ ನೆನೆಪು ಇಂಚ ಪುಂಡಿ ಕಟ್ಟದ ಕೋರಿ ಕಟ್ಟದ ಕೋರಿ ಕಣತುಂಡ ಪುಂಡಿ ಪುಂಡಿ ಬೊಕ್ಕ ಸೇಮೆದಡ್ಡೆ ಸೇಮೆದಡ್ಡೆಗ್ ನಿಕ್ಲೆ ಗೊತ್ತುಂಡು ಐಕ್ ನೂಕಡ್ಡೆಲ ಪನ್ಪೆರತ್ತ ಪಂಡ ಬಿನ್ನೆರ್ ಬತ್ತುದು ಬತ್ತುದು ಪೋಯಿಜೆರ್ಡಗೆ ಅಕಲೆಗ್ ಯಾನ್ ಇಕಲೆ ಕತೆ ಪನೊಂದುಲ್ಲೆ ಅಂದ್ ದುಂಬ ಪಂಡ ಪೋಯಿಜಿಡ ಸೇಮೆದಡ್ಡೆ ಮಲ್ಪುನಿಗೆ ಐತ ಅರ್ಥ ನಿಕುಲು ಪೋಲೆ ಪಂದ್ ಪಂಡ ಐಕ್ ಪನ್ಪುನಿ ನೂಕಡ್ಡೆ ಪಂಡದು ಇತ್ತೆ ಯಾನ್ ದಾಯೆ ಪನ್ಪಿನಿ ಪಂಡ ಈ ಸೇಮೆದಡ್ಡೆಲ ಇಂಚನೆ ಮಲ್ಪೊಡು ಪಂಡ ಇತ್ತೆ ನಮ ಪುಂಡಿ ಮಲ್ಪುನತ ಅಂಚನೆ ಸೇಮೆದಡ್ಡೆ ಮಲ್ಪೊಡು ಪಂಡ ಉಂದೆನ್ ಕೂಡ ಬೇಯ್ಪಾವೊಡು ಅಂಚನೆ ಸೇಮೆದಡ್ಡೆದಲ ಅಂಚನೆ ಸುರುಟು ಅವೆನ್ ಬೇಯ್ಪಾದ್ ಬೊಕ್ಕ ಸೇಮೆ ಸೇಮೆ ಒತ್ತುದು ಅಂಚನೆ ಉಂದು ಸುಲಭ ಆಪುಂಡು ಎಂಕ್ ಶುರು ಶುರುಟು ಮುಲ್ಪ ಎಂಕ್ ಆಪುಂಡು ಇಜ್ಜ ಪನೊಂದು ಇತ್ತೆ ಯಾನ್ ಒಂಚೂರು ಎಂಚಿನ ಪನ್ಪೆರತ್ತ ತಜುರ್ಬ ಒಂಚೂರು ಅಭ್ಯಾಸ ಆತುಂಡು ಮಲ್ತು ಮಲ್ತುದು ಉಂದು ಒಂತೆ ಬಂಗ ಅವು ತಿರ್ಗೋಡು ತಿರ್ಗೋಡು ಅಂದ್ ಅವು ಬೇಯೋಡು ಈ ಬೇಯ್ತುಂಡ ಕುಡೊರ ಬೇಯ್ಪುಂಡು ಅವು ಎಡ್ಡೆ ಆಪುಂಡು ಪಂಡ ಗಟ್ಟಿ ಉಪ್ಪುಂಡು ಇತ್ತೆ ಉಂದೆತ ಪುಂಡಿದ ಪಂಡ ನೀರು ಪೂರ ಆಜಿಂಡು ಅವೆ ಬೇಯ್ತುಂಡು ಪಂಡ ಐತ ಅರ್ಥ ಇತ್ತೆ ಯಾನ್ ಉಂದೆನ್ ಅವು ಅಟ್ಟಿಡ್ ಅವೆನ್ ಬೆಚ್ಚ ದೀಪ ಒಂದು ಹೀಟರು ಆನ್ ಮಲ್ತುದು ಪಂಡ ಐತನೆ ಉಂದು ಉಂಡದು ಇತ್ತೆ ಯಾನ್ ಒಂಜಿ ಚೂರು ಕೈಕ್ ನೀರು ಪಾಡು ನೋಡು ಪಂಡ ಇಜಿಡ ಎಣ್ಣೆದ ಪಸೆ ತುಲೆ ಒಂಚೂರು ಕೈ ಕೈಕ್ ನೀರು ಪಾಡುದು ಅವೆನ್ ಉಂಡೆ ಉಂಡೆ ಮಲ್ಪೊಡು ಪಂಡ ಸಮ ಕೈ ದೆಕ್ ಪಂಡ ದೆಕ್ಕೊನೊಡು ಎಡ್ಡೆ ಕೈ ಕೈ ದೆಕ್ಕುದು ಐಟ್ ಬೊಕ್ಕ ಉಂಡೆ ಮಲ್ಪೊಡು ಉಂಡೆ ಮಲ್ತುದು ಒಂಜೊಂಜಿ ಪೊರ್ಲುಡು ಪಂಡ ಪುಂಡಿದ ಪುಂಡಿ ಮಲ್ಪುನ ಒಂಜಿ ಪೊರ್ಲು ಬೇತೆ ಅಂದ್ ಒಂಚೂರು ತುಲೆ ಒಂಚೂರು ಉಂದೆತ ಲೆಕ್ಕ ಬರೊಡು ಮಿತ್ತುಡು ಒಂಚೂರು ಇಂಚಿನ ಗೋಳಿದ ಲೆಕ್ಕ ಗೋಳಿದ ಇಂಚಿನ ಪನ್ಪೆರ್ ಬೊಗೊರಿ ಬೊಗೊರಿ ಬೊಗೊರಿದ ಉಂಡೆ ಬೊಗೊರಿದ ಉಂಡೆ ಅಂಚ ಅವೆನ್ ಪೂರ ಮಲ್ತುದು ಉಂಡೆ ಅಂಚ ದೀಪೆ ಇತ್ತೆ ಪುಂಡಿ ಆಂಡ್ ಯಾನ್ ಪೂರ ಪುಂಡಿ ಮಲ್ತ್ ದೀಯೆ ತುಲೆ ಲಾಯ್ಕ್ ಆಂಡ್ ಒರುಂಟು ಒರುಂಟು ಪುಂಡಿ ಬೊಕ ನೀರು ಕಾಯಿಂಡ್ ಚೂರು ಕಾಪುಗ ನೀರು ಕೊದ್ದಿಯೊಡು ಅವು ಪಂಡ ಉಂದು ಇತ್ತುಡು ಐಟ್ ಪುಗೆ ಬರೊಡು ಒಂತೆ ನೀರು ಪಾಡುವೆ ಯಾನ್ ಒಂತೆ ಕಡಿಮೆ ಆಂಡ್ ನೀರು ಪಂಡ ಅಡಿ ಪತ್ತರೆ ಬಲ್ಲಿ ಅತ್ತ ಐಕ್ ಹತ್ರ ಚೂರು ನೀರು ಪಾಡ್ಗ ಪಂದ್ ಐಟ್ ಒಂತೆ ನೀರ್ದ ಪಸೆ ಉಂಡು ಅಂಚ ಯಾನ್ ಅವೆನ್ ಒಂಚೂರು ಒಚ್ಚುವೆ ಅಂದ್ ಪಂಡ ಇಜಿಡ ಐಟ್ ಅಡಿ ಉಂದು ಐಕ್ ಪತ್ತುಂಡು ಪುಂಡಿ ತುಲೆ ಯಾನ್ ಅವೆನ್ ಅವು ಇತ್ತೆ ಉಂದು ಎಣ್ಣೆದ ಪಸೆ ಪಂಡ ಯಾನ್ ಒಂಚೂರು ಅವೆನ್ ಎಣ್ಣೆದ ಪಸೆದಾಗ ಅವೆ ಇಜಿಡ ಅವು ಇಜಿಡ ಐಕ್ ಅಟ್ಟಿಗ್ ಉಂಡತ ಪತ್ತುಂಡು ಮಾತ ಅವೆನ್ ಅಂಚನೆ ಮಲ್ತುದು ಯಾನ್ ಪೂರ ಪಾಡುವೆ ಐಕ್ ಅಂಚ ಪುಂಡಿ ಮಲ್ಪರೆ ಕಷ್ಟ ಇಜ್ಜಿ ಕಷ್ಟ ಇಜ್ಜಿ ದಾಲ ಯಾನ್ ಬೊಕ್ಕ ಪಂಡ ಕೆಲವೆರೆಗ್ ಈ ಅರಿ ಪಂಡ ಗ್ರೈಂಡರ್ ಇಜ್ಜಿಡ ಉಂಡತ ಈ ಅರಿತ ಪೊಡಿ ಉಂಡತ ಅರಿತ ಪೊಡಿ ಅವೆನ್ ಉಂದೇರೆ ಒಂದೇಟ್ ಪಂಡ ಇತ್ತೆ ರಡ್ಡ್ ಕಪ್ ಅರಿತ ಪೊಡಿ ಬೊಕ್ಕ ಒಂಜಿ ಕಾಲ್ ಕಪ್ ತಾರಾಯಿದ ಪೂ ಪೂರ ಪಂಡ ತಾರಾಯಿದ ಪೇರ್ ಪಾಡ್ಲೆ ಒಂಚೂರು ತಾರಾಯಿದ ಪೂ ಅತ್ ಸಾರಿ ತಾರಾಯಿದ ಪೇರ್ ಪಾಡ್ಲೆ ಅವು ಎಡ್ಡೆ ಆಪುಂಡು ಅಂದ್ ಯಾನ್ ಕೆಲವು ಸರ್ತಿ ಮಲ್ಪುವೆ. ಉಂದು ಪಂಡ ಬೇಗ ಜಟ್ ಪಟ್ ಮಲ್ಪೊಡಾಂಡ ಅಂಚ ಮಲ್ಪೆ ಅಂಚಲ ಎಡ್ಡೆ ಆಪುಂಡು ತೂಲೆ ನಿಕುಲು ನಿಕಲ್ಡ ಗ್ರೈಂಡರ್ ಇತ್ತುಂಡ ಎಡ್ಡೆ ಆತ ಮಾತ್ರ ತೂಲೆ ಅವೇನು ಇತ್ತೆ ಯಾನ್ ಅವೆತ ಪುಂಡಿ ಪೂರ ಆಂಡ್ ಅವೇನು ಬಾಯಿ ದೀವೊಡು ಇತ್ತೆ ಬಾಯಿ ದೀವೊಡು ಶೋಕುಡು ಬೆಯ್ಯರೆ ಅಂದ್ ತೂಲೆ ಒಂದು ಪುಂಡಿ ಜರ್ಮನಿಡ್ ಬಾನುನ ಪುಂಡಿ. ಶುರು ಶುರುಟು ಎಂಕ್ ಪಂಡ ಮುಲ್ಪ ಪೂರ ಬಂಗ ಪಂಡ ಪೂರ ನಾಡೋಡು ಅವು ಉಂದು ಪಂಡದ್ದು ಅಂಚ ಇತ್ತೆ ಈತ್ ವರ್ಷ ಉಲ್ಲೆತ ಅಂಚದು ಒಂಚೂರು ಉಂದು ಆತುಂಡು. ನಿಕ್ಲೆಗ್ಲ ಕೆಲವೆರ್ ಜೋಕುಲು ಮುಲ್ಪ ಉಲ್ಲೆರ್ ಇತ್ತೆ ಬತ್ತಿನಕುಲು ನನ ನನ ಅಕುಲು ಎಂಕ್ ಎನಡ್ದ್ ಹುಷಾರಾಪೆರ್. ತೂಲೆ ಉಂದಿತ್ತೆ ಪುಂಡಿವೇ ಇತ್ತುಂಡು ಪುಂಡಿ ಲಾಯ್ಕ್ ಆತುಂಡು. ತೂಲೆ ಉಂದೆನ್ನ ಮಲ್ಲ ಉಂದು ಹಿಡಿ ಹಿಡಿ ಉಂದೆತ ಆ್ಯಕ್ಚುಲಿ ಉಂದೆತ ಗ್ರಿಲ್ಲುದ ಎಲ್ಲೆಲ್ಲ ಉಂಡು ಎನ್ನಡ ಪಕ್ಕಡ್ಲ ಉಂಡು ಅಂಚ ದಾಲ ಇಜ್ಜಿ. ತೂಲೆ ಪುಂಡಿ ಆಂಡ್ ನನ ಕೋರಿದ ರಸಟ ಪುಂಡಿ ತಿನ್ಪಿನಿ. ತೂಲೆ ಏತ್ ಪೊರ್ಲಾತುಂಡು ಪುಂಡಿ ಐತೊಟ್ಟುಗು ಕೋರಿದ ರಸ ಇತ್ತುಂಡು ಅಂಚ ಆ ಪುಂಡಿದೊಟ್ಟು ಕೋರಿದ ರಸ. ನಮ್ಮ ತುಳುನಾಡಿದ ಪುಂಡಿನ ಜರ್ಮನಿಡ್ ಮಲ್ಪುನೇನು ತೂಯರ್ ನಿಕುಲು ಗೊತ್ತಂತಿನಕುಲು ಮಲ್ತ್ ತೂಲೆ ಎಡ್ಡೆ ಆಪುಂಡು. ಯಾನ್ ನನೊಂಜಿ ವಿಡಿಯೋಡು ತಿಕ್ಕುವೆ. ನಿಕುಲು ಮಾತೆರ್ಲ ನಿಕಲ್ನ ಆರೋಗ್ಯನು ಕಾಪಾಡ್ಲೆ ಎನ್ನ ಒಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸೊಲ್ಮೆಲು.